ಇಂಗ ರಡ್ಡು ಉದ್ದೇಶಗೂ ಈ ಕಾರ್ಯಕ್ರಮ ದಿಂಜ ಆಪ್ತ ಒಂಜಿ ಮೂಲು ಕುಳ್ದಿನಕ್ಕಿನ ಓನರ್ಲ ಬೊಕ್ಕ ಎನ್ನ ಓನರ್ಲ ಸೇಮ್ ಜಾಗೆದ ದನಿ ಪಂಡ ಎನ್ನ ಉಳ್ಳಾಳ ಸೀಮೆದಲ ಭೂಮಿದ ಅಧಿಕಾರ ಉಪ್ಪುನಿ ಸೋಮನಾಥಗ್ ಈ ಪೊರ್ಕೋಡಿದಲ ಸೋಮನಾಥಗ್ ಈ ಸೋಮನಾಥ ಪನ್ಪುನ ಪದನು ನಮ್ಮ ಹೊರಗೇನ ಕೊರೋಡು ಸೋಮ ಪಂಡ ಚಂದ್ರ ಅಂದರ್ಥ ಸಂಸ್ಕೃತಡು ಚಂದ್ರವಾಸರ ಅಂದೆ ಬುದರ ಸೋಮವರ್ಗ ಮಂಡೇವು ಮೂನು ಪನ್ಪುನ ಶಬ್ದ ಹಿಡ್ದೆ ಮನ್ ಪನ್ಪುನ ಧಾತು ಬೈದಿನಿ ಈ ಚಂದ್ರನು ನಮ್ಮ ಲೂನಾರ್ ಸೈಕಾಲಜಿಂದು ಒಂಜಿ ಶಾಸ್ತ್ರ ಪ್ರತ್ಯೇಕವಾದ ಪನ್ಪೇರು ಲೂನಾರ್ ಸೈಕಾಲಜಿ ಲೂನಾರ್ ಪನ್ಪುನ ಶಬ್ದದ ಮೂಲ ಧಾತುವೇ ಚಂದ್ರ ಮೂಲವಾಯಿನವು ಈ ಚಾಂದ್ರಮಾನ ಕಾಲಗಣನೆ ಉಂಡತೆ ಚಾಂದ್ರಮಾನ ಯುಗಾದಿ ಐಕ್ ಲೂನಾರ್ ಇಯರ್ ಸಿಸ್ಟಮ್ ಮುಂದೆ ಪುದರ್ ಅಂಚಿತ್ತಿನ ಚಂದ್ರ ಸೋಮ ಅರ್ಥಾತ್ ಅವು ಮನಸ್ಸಿಗೆ ಸಂಕೇತ ಪುನವು ಪುಣ್ಣಮೆದಾನಿ ಕಡಲುಗು ಬೂರಿನ ಪುಣ್ಣಮೆದ ಬೊಳ್ಪು ತಿಂಗೊಳ್ದ ಬೊಳ್ಪುಗು ಕಡಲಿಡು ಎರ್ತೆ ಉರ್ಕರ್ನಾಗ ಏತೋ ಮಾನಸಿಕ ಸಮಸ್ಯೆ ಉಪ್ಪುನಕ್ಲೆಗ್ ವ್ಯತ್ಯಾಸಲಾಪುಂಡಿಗೆ ಕಡಲುದ ಎರ್ತೆಗಲ ಮುತ್ತಿಡ್ದು ಬೂರು ನಂಚಿನ ಬೊಳ್ಯಂದ ತಿಂಗೊಳ್ದ ಬೊಳ್ಪುಗುಲ ಬೊಕ್ಕ ನರಮಾನ್ಯನ ಮನಸ್ಸುಗಳ ಸಂಬಂಧ ಉಂಡು ಅಂದಾಂಡು ಅಂಚಾದು ಮನಸ್ಸುದ ಬೇಲೆ ಮಲ್ಪುನ ನಮ್ಮ ಮನಸ್ಸುದ ಬೇನೆನು ತೆರಿಯುನ ಬೊಕ್ಕ ಆ ನಿಲೆಟ್ಟು ಒಂಜಿ ಅರ್ಥೋಡು ಜನಕ್ಕನ್ನ ಗೇನನು ಒಯ್ಪುನ ಬೇಲೆ ಈ ಸೋಮನಾಥನ ಸನ್ನಿಧಿಡು ಆ ಪುದರ್ಗ್ ಅನುವರ್ತಾದು ಆ ಒಂದುಂಡು ಅವು ಸಂತೋಷದ ಸಂಗತಿ ಐಕೆ ಪಂಡೇರು ಕಾವ್ಯ ಮೀಮಾಂಸಕರು ಪನ್ಪೇರು ನವನವೋನ್ಮೇಷ ಶಾಲಿನಿ ಚಿತ್ತ ವೃತ್ತಿಯಿಂದ ಅವು ಏಪಗುಲ ನವನವ ಹೊಸ ಹೊಸ ನಮೂನೆಡು ಉನ್ಮೇಷವಾದು ಊರ್ಧ್ವಮುಖವಾದ ಉಪ್ಪುನವುಗೆ ಅಂಚಿನ ಬೇಲೆ ಬಾರಿ ಪ್ರಾಮಾಣಿಕವಾದ ಆ ಒಂದುಂಡು ಯಾನು ಸುರುಕಾದು ಇರುವೆರಿಗೆ ಅಭಿನಂದನೆ ಕೊರಡು ಸರಿ ಸಂಸ್ಥೆ ಇದಕ್ಕೆ ಬೋಡಿತ್ತಿನ ಎಡ್ಡೆ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತದುಂಡು ಅಣ್ಣ ದಿಂಜ ಧರ್ಮ ಶಿಕ್ಷಣ ತರಗತಿ ಉಪ್ಪುನಂಚಿನ ಮಲ್ಲ ಕೊರತೆದಾದ ಅಂದ ಪಂಡ ಏರು ಕಲ್ಪಾಯರೆ ಎಂದು ಎಂಗ್ಲ ಉರುಡು ದಿಂಜ ಕಡೆಟು ಈ ಪ್ರಯತ್ನ ಆದಿತ್ತು ಕಲ್ಪಾವನ ಕ್ಲಿಯರ್ ಎಂಗ್ಲೊಟ್ಟಿಗೆನೆ ಉಪ್ಪುನ ಜವನೆ ಎಂಕ್ಲು ಫುಲ್ ಸಟ್ ಮಲ್ತ ಸರ್ ಇರುವಂತೆ ಫೋನ್ ಉಡುವಂತೆ ಪೂರ ಪನ್ಲೆ ದಾದ ಕಲ್ಪ ಉಡುಂದು ಒಂಜಿ ಕೊಡಿಡು ಅಂಚನೆ ಆದಿತ್ತು ಪಾಪ ಹುಡುಗೆ ಸಣ್ಣದಾದ ಎಡ್ಡೆ ಸಮವಸ್ತ್ರ ಬುದ್ಧಿ ಇನ್ನು ಯಾನು ಪಾಠ ಮಲ್ಪೇರಂದು ಪಂಡದು ಜೋಕುಲ್ನ ಎದುರು ಆ ಹುಡುಗೆ ಬತ್ತದು ಉಂತಿನೇ ಜೋಕುಲು ಹೊರಾಡ್ದವ್ರನ್ನೇ ತೆಲಿಪೇರ ಶುರು ಮಲ್ತೀನಿ ಅರೆಂತು ಇಂದೆ ಯಾರಂತೂ ಲೇಗೆ ಎಂದು ಪಂಡ ಜೋಕುಲು ಆ ಗಂಭೀರ ನಿಲೆಟ್ಟು ಗುರು ಸದೃಶವಾದ ಒಪ್ಪುನಂಚಿನ ವ್ಯಕ್ತಿತ್ವ ಅವಡು ಬೊಕ್ಕ ಅಯ ಬದುಕುಡು ಬಾರಿ ಜೋಪಾನವಾದ ಉಪ್ಪೋಡು ಜೋಕ್ಲೆ ಪನ್ಪಾವನ ದುಂಬು ಅಂಚಾದು ಅಂಚಿನ ಗುರುತರ ಜವಾಬ್ದಾರಿನ ಗೆತ್ತೊಂದು ಮೂಲು ಇರುವೇರು ಆ ಬೇಲೆ ಮಲ್ತೊಂದುಲ್ಲೇರು ಬೇತೆ ಬೇತೆ ಕಡೆಟ್ಲೆ ಈ ಸೇವೆ ಮಲ್ತೊಂದುಲ್ಲೇರು ಈ ಪೊರ್ಕೋಡಿದ ಈ ಪುಣ್ಯಂದ ಮಣ್ಣುಡು ಆ ಬೇಲೆ ಮಲ್ಪುನ ಇರುವೇರು ಒಂಜಿ ಎನ್ಕ ಆತ್ಮೀಯರಾಯಿನಂಚಿನ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಇತ್ತೆ ಸದ್ಯದ ಮಟ್ಟಿಗೆ ಭಜನೆಡು ಈ ಯೋಡುದ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ಅರ್ಹರಾಯಿನ ನೇರ ಪ್ರಸಾರ ಪೋಡಿಂದು ದೀನ್ ರಾಜ್ ಕಳ್ವಾರ್ ಉಲ್ಲೇರು ದೀನರಾದ ರಾಜ ದೀನ ಅಂದ ಪಂಡ ವಿನಮ್ರತೆ ನಮ್ರತೆ ವಿನೀತ ಭಾವ ಅಂದ ಅರ್ಥ ರಾಜ ಪಂಡ ಒಂಜಿ ನಾಯಕತ್ವ ಅವ್ರ ಅಡ್ಡಲೆರಡುಂಡು ಅಂಚಿನ ಗುಣನು ಕಳೆವವರು ಯಾರು ಕಳುವವರು ಯಾರು ಅಂಚಿನ ಕಳವಾರು ಆ ಕೀರ್ತಿನ ಯಾರು ಪ್ರಾಮಾಣಿಕವಾದ ಮಲ್ತೊಂದುಲ್ಲೇರು ಬೊಕ್ಕೊಂಜಿ ಅಕ್ಷಿತ್ ಪೂಜಾರಿಯತೆ ಅಕ್ಷಿ ಪಂಡ ಕಣ್ಣು ಅರ್ಥ ಅಕ್ಷಿತ ಅಂದ ಪಂಡ ಉಳ ಇಡು ಕಣ್ಣ ಶಕ್ತಿ ಉಪ್ಪುನಯ್ಯ ಪಂಡ ಗೇನ ಶಕ್ತಿ ಊರದ ಜೋಕುಲ್ನ ಕಣ್ಣನ್ನು ಬುಳುಪಾವನಂಚಿನ ಬುಲೆಪಾವನಂಚಿನ ಬೇಲೇನಾರು ಮಲ್ತೊಂದುಲ್ಲೇರು ಅವರ ನಿಜವಾದ ಅರ್ಹವಾದೇ ಉಂಡು ಅಂಚ ಅದು ಅಕಲ್ನ ಶ್ರಮ ಎಂಕ್ ಸ್ವಾನುಭವಗೂ ಗೊತ್ತು ಪುನವು